ನಮಸ್ಕಾರ ಮಾತೆರೆಗ್ಲ, ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ನಿಕಲೆ ಮಾತೆರೆಗ್ಲ ಸ್ವಾಗತ. ಸೊ ಈ ಒಂಜಿ ಮಿನಿ ಬ್ಲಾಗ್ ಮಲ್ತೊಂದುಲ್ಲೆ ಮದರ್ಸ್ ಡೇತ ಲೆಕ್ಕೊಡು. ಮದರ್ಸ್ ಡೇತ ಲೆಕ್ಕೊಡು ಒಂಜಿ ಅಮ್ಮನ ಬಗ್ಗೆ ರಡ್ಡ್ ಪಾತೆರ ಪನ್ಕ ಬಂದಂದು. ಖಂಡಿತವಾದ್ಲ ಅಮ್ಮನ ಬಗ್ಗೆ ರಡ್ಡ್ ಪಾತೆರ ಪಂಡ ಸಾಧ್ಯನೇ ಇಜ್ಜಿ. ಅಮ್ಮನ ಬಗ್ಗೆ ಅಪ್ಪೆ ಅಮ್ಮನ ಋಣ ತೀರಿಸೋಡಾಂಡ ಏಳು ಜನ್ಮ ಎತ್ತುಂದಲ ಸಾಧ್ಯ ಇಜ್ಜಿ ಪನ್ಪೇರು. ಅವು ಖಂಡಿತ. ಅಪ್ಪೆನ ಪನ್ನಗ ಈ ಜಗತ್ತಡು ಕಲ್ಮಶ ದಾಂತೆ ನಿಷ್ಕಲ್ಮಶ ಮನಸ್ಸು ಏರ್ನಂದು ಪನ್ನಗ ಅವು ಅಪ್ಪೆನ ಮನಸ್ಸು ಮಾತ್ರ. ನಮಕ್ ಅಪ್ಪೆ ಮೋಕೆ ಮಲ್ತಿಲೆಕ್ಕ ಈ ಜಗತ್ತಡು ಏರ್ಲ ಮೋಕೆ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಖಂಡಿತ. ದಾಯೆಪನ್ನಗ ಅಪ್ಪೆಗ್ ಬೇಜಾರಾದಿತ್ತುಂಡಲ, ಬೇನೆ ಇತ್ತುಂಡಲ ಆರು ನಟ್ಟೊಡು ಎನ್ನ ಜೋಕುಲೆನ್ ಎಡ್ಡೆ ಮಲ್ಪುಲೆ ಪಂದಂದು. ನಮ್ಮ ಅಮ್ಮ ಒಂಜಿ ಬಾಲೆ ಆದಿಪ್ಪಡು, ಪತ್ತು ಜೋಕುಲೆ ಆದಿಪ್ಪಡು, ಅಪ್ಪೆ ನಟ್ಟುನು ಪತ್ತು ಜೋಕುಲೆಗ್, ಒಂಜಿ ಜೋಕುಲೆಗ್ ಎಂಚ ನಟ್ಟುವನ ಅಂಚನೆ ಪತ್ತು ಜೋಕುಲೆಗ್ಲ ನಟ್ಟುವೆರ್ ಅಂಚ. ಸೊ ಈ ಜಗತ್ತುಡು ಒರ ಯಾನ್ ಪಂಡೆ ಕಲ್ಮಶದಾಂತಿನ ಮೋಕೆನೆ ಅಪ್ಪೆನ ಮೋಕೆ. ದಾಯೆಪನ್ನಗ ಅಪ್ಪೆನ ಮೋಕೆ ಕುರುಡಾದಿಪ್ಪುಂಡು. ನಮ್ಮ ಬಂಜಿದಲೆ ಉಪ್ಪುನಾಗ ಒಂಜಿ ಅಪ್ಪೆ ಅವು ಬಾಲೆ ಪೊನ್ನ ಆನ ಪಂದಂದು ಅಪ್ಪೆ ಗೊತ್ತಿತ್ತುಜಿಡಲ ಅದಗನೆ ಮೋಕೆ ಮಲ್ಪರೆ ಶುರು ಮಲ್ದಿಪ್ಪುವೆರ್. ಅಂಚನೆ ಪ್ರತಿಯೊರಿಯನ ಜೀವನೊಡು ಅಮ್ಮನ ಸ್ಥಾನ ವಿಶೇಷ ಆದಿಪ್ಪುಂಡು. ಅಂಚನೆ ಈ ಒಂಜಿ ಬ್ಲಾಗ್ ತೂಕ ಅಕಲ ಮನಸ್ಸುದ ಪಾತೆರ ಬಲೆ. ನಮಸ್ಕಾರ ಮಾತೆರೆಗ್ಲ. ಅಪ್ಪೆ ಪನ್ಪಿನವು ಶಕ್ತಿ. ಪೆದ್ದಿ ಅಪ್ಪೆ ಒರ್ಂಬ ತಿಂಗೊಲು ತನ್ನ ಬಾಲಿನ ಬಂಜಿಡ್ ತುಂಬೊಂದು ಈ ಜಗತ್ತದ ಬೊಲ್ಪುನು ತೋಜಾವುನಾಲು. ಈ ಬದುಕು ನಮಕ್ ನಮ್ಮ ಅಪ್ಪೆ ಕೊರ್ತಿನ ಭಿಕ್ಷೆ. ಈ ಬದುಕದ ಕಡೆಮುಟಲ ನಮನು ನಮಕಾದು ಪೊರ್ಮುನಾಲು ನಮ್ಮ ಅಪ್ಪೆ. ಬಾಲೆ ಎಲ್ಲಿ ಪೋದು ಮಲ್ಲ ಆನ ಮುಟಲ ತನ್ನ ಮೂಕೆನೆ ದಾರೆ ಮೈತದು ನಮಕಾದು ಪೊರ್ಮುನಾಲು ನಮ್ಮ ಅಮ್ಮ. ತನ್ನ ಬೇನೆ ಬೇಜಾರನು ತನ್ನುಡಲಡೆ ದೆಂಗಾದು ನಮಕಾದು ಸಾವಿರ ದೈವ ದೇವರೆಡ ನಟ್ಟುನಾಲು ನಮ್ಮ ಅಮ್ಮ. ಈ ಜಗತ್ತಡು ವಾ ಋಣನಾಂಡಲ ತೀರಿಸ ಒಲಿಗೆ ಆಂಡ ಪೆದ್ದಿ ಅಪ್ಪೆನ ಋಣನು ನಮ್ಮ ಪತ್ತು ಜನ್ಮ ಎತ್ತಂಡಲ ಸಂದಾವರೆ ಸಾಧ್ಯ ಇಜ್ಜಿಗೆ. ಕಣ್ಣುಗು ತೋಜಂದಿನ ಸಾವಿರ ದೇವರಿನ ಸುಗಿಪುನ ನಮ ನಮ್ಮ ಇಲ್ಲದ ಅಪ್ಪಿನ ಗೌರವಿಸಾಕ. ನಮ್ಮ ಸಮಾಜದ ಜೋಕುಲು ನಾಲು ದಿನತ ಮೋಕಿಗ್ ಬೂರುನ ಈ ಪುರ್ತೊಡು ನಮ್ಮ ಪೆದಿ ಅಪ್ಪೆ ಬಂಜಿಡುಪ್ಪುನಗನೇ ನಮ್ಮ ಮಿತ್ತು ಮೋಕೆ ತೂಕೊನು ದೀತಿನಾರು. ಅರೇನು ಗೌರವಿಸಾಕ. ಅಮ್ಮಂದಿರ ದಿನ ಒಂಜಿ ದಿನತ ವಿಶೇಷ ದಿನ ಒಂದೇ ಅನುದಿನಲ ನಮ್ಮ ಅಮ್ಮನ ಮೋಕೆಡು ತೂಕ ಪಂದು ಪನೊಂದು ಸೊಲ್ಮೆಲು. माँ हर प्रॉब्लम में हमारा सपोर्ट बनती है। उनका प्यार सबसे प्योर प्यार होता है। Thank you माँ, हमेशा मेरे साथ रहने के लिए। I love you मामा। ಅಮ್ಮ, ಅಮ್ಮ ಪಂಡ ಪ್ರೀತಿ, ತ್ಯಾಗ ಬೊಕ್ಕ ಮಮತೆ. ಅಮ್ಮ ಪಂಡ ಸುರುತ ದೇವೆರಂದಲ ಪನೊಲಿ, ಸುರುತ ಗುರುವಂದ್ಲ ಪನೊಲಿ, ಸುರುತ ನಮ್ಮ ಸ್ನೇಹಿತೆ ಪಂದಲ ಪನೊಲಿ. ಅಮ್ಮ ತನ್ನ ಜೋಕುಲೆನ ಸಂತೋಷಗಾದ್ ಏತೆ ಕಷ್ಟ ಬತ್ತುಂಡಲ ಸಹಿಸೊನ್ನಾಲೆ ನಮ್ಮ ಅಮ್ಮ. ನಮ್ಮ ಜೋಕುಲೆ ಜೋಕುಲೆನ್ ಎಡ್ಡೆ ತಾಜಿಡ್ ನಡಪೊಡು ಪಂದ್ ಕಲ್ಪಾದ್ ಕೊರ್ಪಿನಾಲೆ ಅಮ್ಮ. ಜೋಕುಲು ಕಷ್ಟೊಡು ಇತ್ತುಂಡ ಅಕಲೆ ಧೈರ್ಯ ತುಂಬಾವುನಾಲೆ ಅಮ್ಮ. ಅಕುಲು ಖುಷಿಡ್ ಇತ್ತುಂಡ, ತನ್ನ ಜೋಕುಲು ಖುಷಿಡ್ ಇತ್ತುಂಡ ಆ ಖುಷಿಡ್ ಭಾಗಿಯಾಪಿನಾಲೆ ತನ್ನ ಅಮ್ಮ. ಅಪ್ಪೆನ ಸ್ವಾರ್ಥರಹಿತಾಯನ ಪ್ರೀತಿ ಎಂದು ಪನೊಲಿ. ಅಪ್ಪೆನ ಜಕ್ಕೆಲು ಸ್ವರ್ಗೋಡ್ಲ ಮಿಗಿಲಾಯಿನ ಪಂದ್ ಒಂಜಿ ಆಸ್ತಿ ಎಂದು ಪನೊಲಿ. ಉಂದು ಪಾತೆರ ಸತ್ಯ. ಅಂಚಾದ್ ಅಪ್ಪೆನ ಅಪ್ಪೆನ ಪಾತೆರನು ಪೂರ ಜೋಕುಲ ಕೇನೊಡು, ಅಪ್ಪೆನ್ ಗೌರವಿಸೋಡು ಬೊಕ್ಕ ಅಪ್ಪೆನ್ ಪ್ರೀತಿಡ್ ತೂವೊಡು ಪಂಡುದು ಯಾನ್ ಪನ್ ಪನ್ಪೆ ಪನೊಲಿ ಪನ್ಪೆ. ಅಪ್ಪೆನ ಅಮ್ಮನ ಗುಣಗಾನ ಮಲ್ಪರೆ ನಮಕ್ ಏಳು ದಿನ ಏಳು ರಾತ್ರೆ ಬೋಡಾವು. ಅಂಚಾದ್ ಅಮ್ಮ ಪಂಡ ಅವು ಮುಗಿಯಂದಿನ ಕತೆ. ಏರ್ ಅಪ್ಪೆನ ಏಪ ಮುಟ್ಟಲ ಲಾಸ್ಟ್ ಮುಟ್ಟಲ ಉಪ್ಪುವೆರ್ ಅಕುಲು ಮಸ್ತ್ ಪುಣ್ಯಾತ್ಮೆರಾದ್ ಉಪ್ಪುವೆರ್. ಅಮ್ಮ ಪಂಡ ದೇವೆರ್. ಅಮ್ಮ, ಅಮ್ಮನ ಬಗ್ಗೆ ಪನರೆಗ್ ವರ್ಡ್ಸೇ ಇಜ್ಜಿ. ನಿಷ್ಕಲ್ಮಶವಾಯಿನಂಚಿತ್ತಿನ ಕಲ್ಮಶನೇ ಇಜ್ಜಂದಿನ ಪ್ರೀತಿ ತಿಕ್ಕೊಡಂಡ ಅವು ಅಮ್ಮರ್ದು ಮಾತ್ರ ಸಾಧ್ಯ. ಅಮ್ಮನ ಪ್ರೀತಿ, ಆರ್ನ ಮಮತೆ ಅವು ಆ ಪ್ರೀತಿಗ್ ಓಲ ಸಾಟಿಯೇ ಇಜ್ಜಿ. ಸ್ವರ್ಗರ್ದಲ ಮಿಗಿಲಾಯಿನಂಚಿತ್ತಿನ ಪ್ರೀತಿ ಕೊರ್ಪಿನಂದಿತ್ತಂಡ ಅವು ಅಮ್ಮ ಮಾತ್ರ. ತನ್ನ ಜೋಕ್ಲೆಗಾದ್ ಮನಸ್ಸು ದಾಲ ದ್ವೇಷ ದೀವಂದೆ ತನ್ನ ಜೋಕ್ಲೆಗ್ ಎಡ್ಡೆನೆ ಬಯಕುನಂಚಿನ ಜೀವ ಇತ್ತ್ಂಡ ಅವು ಅಮ್ಮ ಮಾತ್ರ. ಅಮ್ಮನ ಬಗ್ಗೆ ಪನರೆಗ್ ಒಂಜಿ ಪಾತೆರನೆ ಇಜ್ಜಿ. ಅಮ್ಮ ಪಂಡ ಅವು ಅಮ್ಮನೆ. ಅಮ್ಮಗ್ ಸರಿಸಾಟಿಯಾದ್ ಏರ್ಲಾ ಇಜ್ಜೆರ್. ಅಮ್ಮನ ಪ್ರೀತಿ ಅಂಚಿನ ಪ್ರೀತಿ. ತನಗ್ ಹಾಳಾಂಡಲ ತನ್ನ ಜೋಕುಲು ಎಡ್ಡೆ ಆವೊಡು ಪಂದ್ ಬಯಕುನಂಚಿನ ಪ್ರೀತಿ ಇತ್ತ್ಂಡ ಅವು ಅಮ್ಮನ ಪ್ರೀತಿ ಮಾತ್ರ. ಅಮ್ಮ ಮಾತ್ರ ಮನಸ್ಸುಡು ದಾಲ ದೀವಂದೆ ಎನ್ನ ಜೋಕುಲು ಎಡ್ಡೆ ಆವೊಡು, ಅಕುಲು ದುಂಪೋಡು, ಎಂಕ್ ಕಷ್ಟ ಬತ್ತುಂಡಲ ಮಲ್ಲೆಜಿ, ಎನ್ನ ಜೋಕುಲೆಗ್ ಕಷ್ಟ ಬರ್ರೆ ಬಲ್ಲಿ ಪಂದ್ ದೇವೆರ್ಡ ನಟ್ಟುನಂಚಿನ ಇತ್ತ್ಂಡ ಅವು ಅಮ್ಮ ಮಾತ್ರ. ಅಮ್ಮನ ಲಕ ಪ್ರೀತಿ ಎರೆರ್ಲ ಕೊರ್ರೆಗ್ ಸಾಧ್ಯನೇ ಇಜ್ಜಿ. ಅಮ್ಮನ ಪ್ರೀತಿ ತಿಕ್ಕಿನಕ್ಲೆಗ್ ಮಾತ್ರ ಗೊತ್ತು ಆ ಪ್ರೀತಿ ಎಂಚ ಪಂದ್. ಆ ಪ್ರೀತಿನ್ ಎಂಕುಲು ಗೆತೊನ್ನಕ್ಲೆಗ್ ಮಾತ್ರ ಗೊತ್ತು ಅಮ್ಮನ ಪ್ರೀತಿ ಎಂಚ ಅಂದ್. ಅಮ್ಮನ ಬಗ್ಗೆ ಪನ್ರೆಗ್ ವರ್ಡ್ಸೇ ಇಜ್ಜಿ. ಅಮ್ಮ ಅಮ್ಮ ಅಮ್ಮನೇ. ಅವು ಎಂಚ ಫಾದರ್ಸ್ ಡೇ ಉಪ್ಪುನಂಚಿನ ಮದರ್ಸ್ ಡೇ ಲ ಸೆಲೆಬ್ರೇಟ್ ಮಲ್ಪುವೆರ್. ಬೊಕ್ಕ ಮದರ್ಸ್ ಡೇ ಇಂಪಾರ್ಟೆಂಟ್ ಪಂಡ ಅಕುಲು ಇಪ್ಪಂದೆ ಎಂಕುಲು ಉಪ್ಪುಜ. ಅಕುಲು ಎಂಕಲೆನ್ ಕೇರ್ ಮಲ್ಪುವೆರ್, ಅಕುಲು ಎಂಕುಲು ದಾದ ಬೋಡು ಅವು ಕೊರ್ಪೆರ್, ಪೂರೆಲ ಕೊರ್ಪೆರ್ ಅಕುಲು. ಐಕ್ ಮದರ್ಸ್ ಇಂಪಾರ್ಟೆಂಟ್. ಬೊಕ್ಕ ಅಕುಲು ಪೂರೆಲ ಕೆಲಸ ಮಲ್ಪುವೆರ್. ಬೊಕ್ಕ ಎಂಕಲೆಗ್ ಕಲ್ಪಾವೆರ್, ಎಂಚ ಮಲ್ಪೊಡು ದಾದ ಮಲ್ಪೊಡು ಪೂರ ಕಲ್ಪಾವೆರ್. ಐಕ್ ಮದರ್ಸ್ ಡೇ ಒಂಜಿ ಅಕಲೆ ಮದರ್ಸ್ ನಕಲೆಗ್ ಒಂಜಿ ಡೇ. ಉಪ್ಪಿಗಿಂತ ರುಚಿ ಇಲ್ಲ, ತಾಯಿಗಿಂತ ಬಂಧು ಇಲ್ಲ ಪನ್ಪಿನ ಒಂಜಿ ಪಾತೆರದ ಲೆಕ್ಕ ಮಾತೆರೆಗ್ಲ happy mother's day. Happy mother's day ಒಂಜಿ ದಿನ ಸೆಲೆಬ್ರೇಟ್ ಮಲ್ಪೊಡ್ಚಿ, ವರ್ಷ ಇಡೀ ಸೆಲೆಬ್ರೇಟ್ ಮಲ್ಪಲೆ. Thank you. ಬಂಧುಲೆ, ಅಪ್ಪೆ ಅಮ್ಮೆ ಪಂಡ ದೇವಿರು. ನಂಕ್ ಸಾರ ಜನ್ಮ ಪುಟುದು ಬತ್ತುಂಡಲ ಅಪ್ಪೆನ ಋಣನ್ ಒಂಜಿ ಸಾಸಿಮೆ ಕಾಳುದಾತಲ ನಂಕ್ ಸಂದಾವರೆ ಆವಂದು. ಪ್ರತಿ ಕ್ಷಣೊಟು ಬದಲಾಪಿನ ಈ ಭೂಮಿಡು ಏಪೊಗುಲ ಬದಲಾವಂದೆ ಒರಿಯುಂಡು ಪಂಡ ಅವೇ ನಮ್ಮ ಅಮ್ಮನ ಮೋಕೆ. ಅಮ್ಮನ ಮನಸ್ಸನ್ನು ಬೇನೆ ಮಲ್ತದು ಗೆಂದಿದಿನಕುಲು ಈ ಚರಿತ್ರೆಡಿ ಇಜ್ಜಿರು. ಅಂಚೆನೆ ಅಮ್ಮನ ಪೂಜೆ ಮಲ್ತದು ಸೋತಿನಕುಲ ಈ ಚರಿತ್ರೆಡಿ ಇಜ್ಜಿರು. ನಂಕ್ ಏತೋ ಕಷ್ಟಲು ಬರು, ಏತೋ ದುಃಖಲು ಬರು, ಅಪಗ ನಂಕ್ ನೆಮ್ಮದಿ ಬೋಡಾಪುಂಡು. ಆ ನೆಮ್ಮದಿದ ಜಾಗನ ನಾಡೊಂದು ಪೋನಗ ತೋಜಿನಂಚಿನ ಜಾಗೇ ನಮ್ಮ ಅಮ್ಮನ ಮಡಿಲು. ನಮ್ಮ ಇಲ್ಲಡು ಸಾರ ಜನಕುಲು ಉಪ್ಪೇರು, ಏತೋ ಸಂಭ್ರಮಲು ನಡತೊಂದುಪ್ಪು. ಅಪಗ ಆ ಜಾಗಡು ನಮ್ಮ ಅಮ್ಮ ಇಜ್ಜಿರು ಪಂಡ ಆ ಜಾಗನೇ ಒಂಜಿ ಖಾಲಿ ಖಾಲಿ ಆದುಪ್ಪುಂಡು. ತನ್ಕೋಸ್ಕರ ತನ್ನ ಜೋಕುಲಿಗೋಸ್ಕರ ಬೇಡೊಂದುಪ್ಪುನ ಒಂಜಿ ಸ್ವಾರ್ಥ ಜೀವೇ ನಮ್ಮ ಅಮ್ಮ ಆದುಪ್ಪೇರು. ಅಂಚಾದುಪ್ಪನಗ ಅಮ್ಮಗ್ ಗೌರವ ಕೊರ್ಲೆ. ದಾಯೆ ಪಂಡ ನಂಕ್ ಮಾತೆರ್ಲ ತಿಕ್ಕುವೇರು, ಆಂಡ ಅಮ್ಮ ಬೋಡು ಪಂಡ ನನರ ನಂಕ್ ತಿಕ್ಕುಜೇರು. ಅಂಚಾದುಪ್ಪನಗ ಅಮ್ಮಗ್ ಗೌರವ ಕೊರ್ಲೆ. ಪ್ರೀತಿ ಒಂಜಿ ಕುರುಡು ಆದುಪ್ಪುಂಡು. ದಾಯೆ ಪಂಡ ಅಮ್ಮ ತನ್ನ ಬಾಲೇನು ಗರ್ಭಡು ಉಪ್ಪನಗನೆ ಆ ಬಾಲದ ಮೋನೆಲ್ಲ ತೂವಂದೆ ಅವೇನು ಪ್ರೀತಿ ಮಲ್ತೊಂದು ಬರ್ಪೆರತೆ, ಅವೇ ಒಂಜಿ ಅಮ್ಮನ ಕುರುಡು ಪ್ರೀತಿ ಆದುಪ್ಪುಂಡು. ಅಂಚಾದುಪ್ಪನಗ ನಮ್ಮ ಅಮ್ಮನ ಏಪೊಗ್ಲ ಅಮ್ಮ ನಮ್ಮ ಉಸಿರಾದುಪ್ಪೇರು. ಅಂಚನೆ ಅಮ್ಮ ನಂಕ್ ದೇವರಾದುಪ್ಪೇರು, ಗುರುವಾದುಪ್ಪೇರು. ನಮ್ಮ ಜೀವನದುದ್ದೊಗ್ಲ ಅಮ್ಮ ಒಂಜಿ ನಂಕ್ ಆಸ್ತಿ ಆದುಪ್ಪೇರು. ಅಂಚಾದುಪ್ಪನಗ ಅಮ್ಮ ಪನ್ಪಿನ ಪದನು ವರ್ಣನೆ ಮಲ್ಪರನೇ ಅಸಾಧ್ಯ ಪ ಸೋಲ್ಮೇಲೆ. ವಿಡಿಯೋ ತೂಯೆರೆ ನಿಕುಲು ಮಾತೆರ್ಲ. ಅಂಚ ಅಕಲ್ನಕಲ್ನ ಮನಸ್ಸುದ ಪಾತೆರನು ಈ ಒಂಜಿ ವಿಡಿಯೋದ ಮೂಲಕ ಪಂಡೇರು. ಭಾರಿ ಶೋಕ ಆತಂಡು. ಅಂಚನೆ ಮಸ್ತ್ ಜನ ಇತ್ತೆರು ನನಲಾತ್ ಪನ್ಪಿನಕುಲು. ಆಂಡ ವಿಡಿಯೋನ ಪಂದ್ ಪನ್ನೇಕ್ ಮಸ್ತ್ ಜನ ಪಿರಜಾರಿಯೆರ್. ಮಾತೆರ್ಲ ಬರೇದ್ ರೈಟಿಂಗ್ ಹ್ಯಾಂಡ್ ರೈಟಿಂಗ್ ಪೂರ ಬರೇದ್ ಕಡಪುಡ್ದೆರ್ ಅಮ್ಮನ ಬಗ್ಗೆ. So thank you so much ಎಂಕ್ ಸಪೋರ್ಟ್ ಮಲ್ತಿನಕುಲು. ಮಾತೆರ್ಲ ಸಪೋರ್ಟ್ ಮಲ್ತೆರ್. Thank you so much. And ಒಂದು ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಆ್ಯಂಡ್ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ. ಇಂಚನೆ ಬೇತೆ ಬೇತೆ ಕಂಟೆಂಟ್ ದೊಟ್ಟುಗು ನಿಕಲೊಟ್ಟುಗು ಉಪ್ಪುವೆ. Thank you.